Hello everyone, hello Bandula, welcome back to my YouTube channel. Enklini Battada Raja Shet. Hello everyone, hello Bandula, welcome back to my YouTube channel. Enklini Battada Madikeriga Raja Shet Udyanavanaga, and we have come on, Hari. Stop Sudarshana, Vignesha, Hariprasad. Yes. So ಎಂಕ್ಲು ಬೇಗನೆ ಪಿದಾಡ್ದ ಐತೆ ಮಗಂಟೆ ಎಂಕ್ಲು ಪೋವೊಂದುಲ್ಲ ಐತೆ ಉದ್ಯಾನವನಗೆ. ಯಾ ಲೆಟ್ಸ್ ಗೋ ಗೈಸ್. ಏತಿ ಟಿಕೆಟ್ 5 ರೂಪಾಯಿ ಉಂಡು. పోయి ನಮ್ಮ ದಾಯ್ತ ಉಂಡು ತೂಕ ಉದ್ಯಾನವನಡ್ ಅವಲ್ಲ ఇప్పుడు ఇంక బడవను నేను చా ಬರ್ತಿದ್ದಿ చాలా ಬರ್ತಿದ್ದಿ ఇంకలు ತೂಕ ಬಲೆ ಟಿಕೆಟ್ ಏದುಂಡು ತೂಕ ಕ್ಯಾಶ್ ಅವ 350 ಜಿಪ್ ಲೈನ್ ಅವೇ ಬೋಡೈನ್ ಅವೇ ಒಂದ್ಸಾರ ಮಂಡರಿಂದ 350 ಉಂಡು ಜಿಪ್ ಲೈನ್ ನೆಕ್ ಪೋಡು ನೊಂದು ಎಕ್ಸ್ಪೀರಿಯನ್ಸ್ ಮಾಡ್ಪೋಡು ಮಂತಿಜಿ ಜಿಪ್ ಲೈನ್ ಪುಯ್ ಪುಯ್ ಅಮ್ಮ ರೈಲು ಬರಂದರ್ದ ಪೂಪ್ ದಾಯ್ತ ಬೈಕ್ ತಂದುಲಾರು ಪೂಪುರುಂಡು ತೂಲೆ ಎಂಜಾಯ್ ಮಾಡ್ತುಲೆ ಮುಲು ಮುಂತು ಫೋಟೋ ತೆಪ್ಪುಗ ಬಲೆ ಗೈಸ್. ಡೈನೋಸರ್ ಉಂಡು, ಒಂಟೆ, ಜಿರಾಫೆ, ಮಂಕೀಸ್. పోయా జిప్లైన్ ఎండ్ ఆపు నడి. ఓకే లెట్స్ గో. వ్యూ ತುಲೇತ್ ಶೋಕುಂಡು. ನಂಬತ್ತುನ ರೂಟ್ ಎಸ್ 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 ಅಲ್ಪ ಲ್ಯಾಂಡ್ ಸ್ಲೈಡ್ ಆಯ್ನೆ ಕೊಂಜೆ ಟರ್ಪಲ್ ಬಾಡ್ದಿರು ತುಲೆ ವ್ಯೂ ತುಲೆ जिप लाइन ट्राई मन बरा फोन ला फोन लेके जाएगा. हाँ फोन लेके जाऊंगा. राइट लेफ्ट दाइतन बल्लो मिनी कटोले ने फोन अन जित्त पाट वच्ची मेरे. हां कंडदे ने बिरकेर बल्ली जिप अन्न. हां ओके बिरकेड देतन वर बार बिरके दाय मन देतो ना मुंतु बोलता. बॉडी वेट क्या बॉडी वेट चेक. ओके वेट वेट ಎನ್ನು ಲತಿ ಇರುತ್ತೆ. Sipon starting point ready 67 kan. मैं चित्तो ना मोबाइल ग्यारह जाएगा मोबाइल पूरा 3 2 1 go. Okay ready bro. Okay 3 2 1 go. अच्छा था थोड़ा डर गया फर्स्ट टाइम. When you have phone, I have vlog channel. Okay, धन्यवाद. Thank you. Zip line and it was good experience. तुले नहीं है तुम इतने नेटे सुइया ಈ ಸಾದಿರೆ ಪೋಯ್ನೆ ವಿಘ್ನೇಶ್ ಸುದರ್ಶನ ಯಾರಿಗೆ ನಕ್ಲು ಮಾತಾಕ್ಲು ಏನು ಅವಳು ಬರ್ತಿ ಅವಳು ವೆಯ್ಟ್ ಮಾಡ್ತು ಒಂದಿಲ್ಲ ಏನಿತ್ತೆ ವಾಕಿಂಗ್ ಪೋ ಒಂದಿಲ್ಲ. ಹಾಂ ಆತಿ ನಮ್ಮ ಸ್ಟಾರ್ಟ್ ಆಗಿನಿಟ್ಟ ಬುಕ್ಕ ಸ್ಟಾರ್ಟ್ ವರ ಆಯೋಕ್ಕ ನಮ್ಮ ಮೂಕುದು ಬುಡ್ದಾಕ ಬುಕ್ಕ ಪೊಡಿಗೆ ಹಾಪಿಸಿ. ಇಟ್ ವಾಸ್ ಟೋಟಲಿ ಗುಡ್ ಎಕ್ಸ್ಪೀರಿಯನ್ಸ್. ಅಗಲವೇ ಅವಳು ವೆಯ್ಟ್ ಮಾಡ್ತಾ ಒಂದಿಲ್ಲ ಎಡ್ಡೆತ್ತನು ಒಂಜಿ ಚೂರು ಪೋಡಿಗೆ ಆತಿಜಿ ನಮ್ಮ ಎಡ್ಡೆ ಪೋಡಿಯ
ಮೊಬೈಲ್ ತಿರ್ತು ಪಾಡುವೆ ಅಂತೀನಿ. ಮೊಬೈಲ್ ತಿರ್ತು ಪಾಡುವೆ ಒಂದು ಕರ್ನಾಟಕಸ್ ಲಾಂಗೆಸ್ಟ್ ಜಿಪ್ ಲೈನ್ ಆ್ಯಂಡ್ ಐ ಟ್ರೈಡ್ ದ್ಯಾಟ್. ಚೂರು ಇದೆ ಚೂರು ಅಟೆನ್ಷನ್ ಕೊಡ್ಲ ಬ್ಲಾಗ್ ಒಂದು ಬರ್ತದೆ ಎಂಕ್ಲಿತೆ ರೀಚ್ ಆದ ಹೋಂದಿಲ್ಲ ಆ್ಯಂಡ್ ತೂಕ ಜಲಪಾತ ಕಡೆ ಬನ್ನೆ ಪೂರ ಸೆಕೆ ಆಗುಂಡು ಬನ್ನೆ ಸೆಕೆ ಆಗುಂಡ ಬೆಚ್ಚ ಉಂಡು ಸೆಕೆ ಆಗುಂಡು ಯಾಕ್ಲೆಗೆ ಎಂಕ್ ಸೆಕೆ ಆಗುಂಡು ತೂಕ ಜಲಪಾತಾಡ್ ಎಂಕ್ಲಿಗೆ ನೀರು ತಿಕ್ಕೊಂಡ ಇಜ್ಜ ಅಂದ ನೀರು ಉಪ್ಪುಣ ಇಜ್ಜ ಅಂದ ಬಯ್ಯನ ಚಂಡಿ ಹಾಕೊಂಡು ಬರ್ಸಾಗ 80 ರೂಪಾಯಿ 80 ರೂಪಾಯಿ ಐದಕ್ಕೆ ಬಾಯ್ಡ್ ವೀಕೆಂಡ್ ಅದ ರಜೆ ಅಂಚ ರಜೆಟ್ ಸಿದ ಪಿದಾದ್ನ ಕೈ ಓಡೆ ನಾಟಕ ಎತ್ತಿದ ಕೈ ಸ್ಕ್ರಿಪ್ಟ್ ಕೊರ್ಲಿ ಸ್ಕ್ರಿಪ್ಟ್ ಇಜ್ಜಿ ಆನ್ ಸ್ಪಾಟ್ ಓಕೆ ನಿಕ್ಲೆ ಸ್ಕ್ರಿಪ್ಟ್ ಬೇಡ ಆಯ್ತು ಕೈಟ್ ಬತ್ತನ ಕಾಸು ನಿಂಗೆ ನೋಡಿ ಕೀ ಬತ್ತಂದರ ಗಾಡಿದ ಈಗ ಶೇರ್ ಬೋರ್ಡ್ ಎತ್ತದ ರೈಟ್ ಉಂಡ ಅವು ಆರ್ಪರ ಇಜ್ಜಿ ಜುನು ಉಂಡು ಬಲ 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 ಉಂಡತೆ ಉಂಡು ಉಂಡು ರೆಡಿ ಆಯ್ ಫೋಕಸ್ ನೀರಿಗೆ ಎಂಡ ಸೌಂಡ್ ಗೆ ನಿಕ್ಲೆ ಈ ಕೆಬಿ ಬಂದಾತು ಆತು ಸೋಪು ಸ್ವರಕ್ಕೆ ಏನೊಂದು ಮಾರ ನೀರುದ ನಿಕ್ಲೆ ನೀರುದ ಸ್ವರಕ್ಕೆ ನೆಂಚಿಗೆ ನಡತ್ತದ ಬಚ್ಚಿಲು 8 ಕಿಲೋಮೀಟರ್ ನಡತ್ತೆ ಎಂಕ್ಲು ವಿಘ್ನೇಶ ಓಲಿ ಒಂಜಿ 500 ಮೀಟರ್ ನಡತ ಒಂಜಿ ಐಪುಗಲ್ಲ ಪನ್ಪುಣೆತ್ತದ 4 ಕಿಲೋಮೀಟರ್ ಜೇನುಗೂಡು ಮಶ್ರೂಮ್ ಮೂಲಂತ ಟೈಮ್ ನಮ್ಮ ಕುಳ್ಳುಗ ಒಂದು ಅರ್ಧ ಗಂಟೆ ಅಲ್ಲ ನಮ್ಮ ಬಳಿಪುಣ ಆಯ್ತು ಸೀದಾ ರಪ್ಪ ಎಕಡೆ ಒಂದು ದಿಕ್ಕಿಗೆ ಹೋದ ಸೀದಾ ಬರ್ತೇನೆ ವಿಡಿಯೋ ಮಾಡ್ತೇನೆ ರಾಜಾ ಶೇಟ್ ಉದ್ಯಾನವನ ಪೂ ಇತ್ತು ಒಂಜಿ ಮೂಜಕ್ಕೆ ಬಿದ್ದಾಡ್ಗ ಅಂದು ರಜೆ ಮಂತ್ಪತ ನಮ್ಮ ಜೀತ್ ದಿನಾಯಕ ನಮ್ಮ ಒಟ್ಟಿಗೆ ಪೋಂದಿಲ್ಲ ರೀಚ್ ಎಂಕ್ಲೆ ಅಬ್ಬಿ ಜಲಪಾತ ಬಲೆ ಬಲೆ ತೂಕ ತೂಕ ಓ ಮೈ ಗಾಡ್ ಅಗಲಿ ಪೋನಾಡು ಬೊಕ್ಕ ವಿಡಿಯೋ ಅಂತ ದಾಶೆ ಅಗಲಿ ಪೋ ರಾತ್ರಿ ಅವು ಪಲ ಏರಿಗ್ಲ ಪೋಡಿತಾರೆ ಬಲ್ಲಿ ನಮ್ಮ ದಾಯ್ತ ಮಂಪುಡ ಏನು ಅಪಗಣೆ ಮಂತು ಬಿಡೋಡು ಅತ ವಿಜ್ಞಾಸ ವಿ ಆರ್ ಗೋಯಿಂಗ್ ಫಾರ್ ಟಾಪ್ ವ್ಯೂ ಏರ್ನೊಟ್ಟಿಗೆ ಅಂದಲ್ಲ ಟ್ರಿಪ್ ಬಲೆ ಒಂದು ಅಮ್ಮಸರದ ಫುಲ್ ಇರುತ್ತೆ ಪುಯ್ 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 ಬಲ್ಲಿ 5 ನಿಮಿಷ ಫುಲ್ ಇಡ್ತೀವಿ ಎರಡು ನಿಮಿಷ ಪುಯ್ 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 ಒಣಸು ಗಾಡಿಲ್ಲ ಇಡ್ತೀಗ ದಾದಯ ಅಂದೊಮ್ಮೆ ದಾಯ್ತ ಬಂದಿದೆ ಒಣಸು ಗಣ ಬಿಡಾಯ್ ಬರ್ತಾ ಗಮ್ಮತ್ತು ಒಣಸು ಗಣ ಇಲ್ಲಡೆ ಹೋಗಿ ಅಂತೆ ಇಪ್ಪದಿರ ಒಣಸು ಗಮ್ಮತ್ತು ನೋಡಿ ಅದೊಂದು 10 ನಿಮಿಷ ಫುಲ್ ಇದು ಪೋಯ್ ಅಂದ್ರೆ ನನ್ನ ನಮ್ಮ ತೂದಂಡೆ ಅಬ್ಬಿ ಫಾಲ್ಸ್ ನನ್ನ ಪಿದಾಡ್ನೆ ನನ್ನ ನೆಕ್ಸ್ಟ್ ದೂರ ಓಕೆ ಪೋಯ್ ದೂರ ಪೋಕ್ನೆ ಅಂದ್ರೆ ಕುಲ್ಲುದು ಪಾತೆರ್ಗ ಸುಮಾರು ಉಂಟು ಇಟ್ಟಾತ ಸೆಲ್ಫಿ ಇರ್ನಿಗೆ ಕಾಂಪಿಟೇಷನ್ ಓಕೆ ಸ್ಟಾರ್ಟ್ ಉಂಟಲ್ಲ ನಮ್ಮೈತೆ ಬತ್ತ ಕಾವೇರಿ ನಿಸರ್ಗಧಾಮಗ್ ಹೋಂದುಲ್ಲ ಮತ್ತು ಗಾಡಿಲುಲ್ಲ ರಶ್ ಉಂಟು ತೂಕ ದಾಯ್ತ ಮಾತ ಉಂಡು
పోయి పోయి నమ్మితే ఉలై పోందుಲ್ಲ ನಲಿಪುಜಾ ತೂಗು ಸೇತುವೆ ಅತ್ತು ಓಂಡಾಡ್ನ ಬೋಟಿಂಗ್ ಎಕ್ಸ್ಟ್ರಾ ಕೊರಡ ಎಷ್ಟು ಮಾತ ಒಂದು ಪ್ರೈವೇಟ್ ಅತ್ತೆ ಖಾಲಿ ತೂಂಡೆ ಖಾಲಿ ತೂಂಡೆ ಆಡುಂಡೆ ನಮಗಿನ ನಮ್ಮ ಸೇತುವೆ ಕರಿದು ಹುಳ ಇಪ್ಪು ಒಂದಿಲ್ಲ ನಿಸರ್ಗದ ಹುಳ ಇದು ಫುಲ್ ರಶ್ ಜವನೇರು పోనులేదు ಬಲ ಬಲ ಹರಿ ಬಲ ನಾನೇ ಬಿಡು ಬದಲ್ತ್ಕಾರನ್ ಬಿಡ ಬಲ ಬಲ ದಾನೆ ಸಮಸ್ಯೆ ಐತೆ ನಿಕ್ ಆಗ ಜನನು ತೂದು ಆಂಕ್ಷಿಯಸ್ ಆತಿ ಜನ ಸೈಯಡಿ ಬುಗ ದಾಲೆದ್ದು ಕೊಯ್ ಸಮಸ್ಯೆ ಐತಾ ಕಟನ್ ಪ್ಲೇ ಕಟ್ಟಿಜ್ಜಿ ಫುಲ್ ಜುಟ್ಟು ಸ್ಟೋರೇಜ್ ಫುಲ್ ಆಯ್ತಾ ಪಿಲಿ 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 ಪೇಲಿತ್ತ ಪೊಲಿತ್ತನು ಸೊಂಟ ಹೌದಾನೆ ಗಾಳಿ ಡ್ರಾ ಒಂದುಂಡು ಪಿಲಿದುಲೆ देखो गाइस देखो ना जिंके ಹಿಂಗ ಅವಳ ತಪ್ಪು ಅದೊಂದು ಉಂಡದು ಗಟ್ಟಿ ಉಂಡದು ಇಲ್ಲಡೆ ಬೈ ಆಮ ಎತ್ತೊಂದಿಲ್ಲ ವಿಡಿಯೋ ಅಂತ ವಿಡಿಯೋ ಅಂತ ಅಜ್ಜಿ ಕೈ ಪಾಡ ನಿಂಚಬೇಕು ದಾ ಆಯ್ತು ಕ್ವಶನಿಯ ನಿನ್ನಂತ ಮಾಡುವೇನೆ ಓಕೆ ಗೈಸ್ ಇನ್ನಿತ್ತ ಬ್ಲಾಗ್ ನಿಮಗೆ ಎಂಡ್ ಮಾಡ್ತೇವೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್